ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ನಿಕ್ಕೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ರಾಗಿದ ಬೊಕ ಅರಿತ ಬೊಲಂತರ್ದ ದೋಸೆ ಮಲ್ಪೊಡು ದುಲ್ಲೆ. ಇತ್ತೆ ತೂಲೆ ಐಕಲ್ಪ ಸಾಮಾನ್ ದೀತೆ. ಒಂಜಿ ಲೋಟೆದಾತ್ ರಾಗಿ ದೊತ್ತೊಂದಲ್ಪ ಅಂಚೆನೆ ಐಕ್ ಐನ್ ನಮ ದುಂಬೆ ಬೊದುಲೆರೆ ಪಾಡೊಡು. ಯಾನ್ ರಾತ್ರೆನೆ ಬೊದುಲಿಯರೆ ಪಾಡ್ದೆ. ಐನ್ ಏತ್ ಬೊದುಂಡ ಆತ್ ಎಡ್ಡೆ ಆಪುಂಡು ಕಡೆಯರೆ. ರಾಗಿ ಪೂರ ಎಲ್ಯತೆ. ಐನ್ ದುಂಬೆ ಯಾನ್ ಬೊದುಲಿಯರೆ ಪಾಡ್ದು ಐನ್ ಬೀತುದು ನುಂಗದು ದೀನ ರಾಗಿ ಐನ್ ಇತ್ತೆ ರಾತ್ರೆಡ್ ಬೊದುಲಿಯರೆ ಪಾಡ್ದು ದೀತೆ. ಅಂಚೆನೆ ಅಲ್ಪ ಬೊಳಂತಾರಿಲ ಉಂಡು ತೂಲೆ. ಐಟ್ ಒಂಜಿ ರಡ್ಡ್ ಗ್ಲಾಸ್ ದಾತ್ ಬೊಳಂತಾರಿ ಉಂಡು. ಐನ್ ಇತ್ತೆ ಪೂರ ಶೋಕು ದೆಕ್ಕುದು ದೀತೆ. ಐನ್ ರಾತ್ರೆಡ್ ಬೊದುಲಿಯರೆ ಪಾಡ್ದೆ. ಬೇತೆ ಬೇತೆನೆ ಪಾಡ್ದೆ. ಒಟ್ಟಿಗೆಲ ಪಾಡೊಲಿ. ಐನ್ ಒಟ್ಟಿಗೆನೆ ಕಡೆಪುನತೆ. ಅಂಚಾದ್ ಒಟ್ಟಿಗೆಲ ಪಾಡೊಲಿ. ಇತ್ತೆ ಐಕ್ ಒಂಜಿ ಚೂರು ಅಲ್ಪ ಉಪ್ಪು ದೀತೆ ತೂಲೆ. ಒಂಜಿ ಚೂರು ಯಾವುಂಡು ಉಪ್ಪು. ಬೊಕ್ಕ ಐಕ್ ದೋಸೆಗ್ ಮೇಲ್ಗ್ ಬೋಡ್ನ ಒಂಚೂರು ತುಪ್ಪಲ ಪಾಡೊಲಿ. ತುಪ್ಪ ಪಾಡ್ನ ಮಸ್ತ್ ರುಚಿ ಆಪುನತೆ. ಐಕ್ ತುಪ್ಪ ಎಜ್ಜಿನಲ ಮಲ್ಲೆಜ್ಜಿ, ತಾರಾಯ್ದ ಎಣ್ಣೆಲ ಆಪುಂಡು. ಬೊಕ್ಕ ಅಂಚೆನೆ ಅಲ್ಪ ತಾರಾಯಿ ದೀತೆ. ಅವ್ಲ ಕಡೆನಗನೆ ಒಟ್ಟಿಗೆನೆ ಪಾಡ್ಯರೆ. ಐನ ಕಡೆನಗ ಒಟ್ಟಿಗೆ ಮೂಜಲ ಒಟ್ಟಿಗೆನೆ ಕಡೆಂಡ ಆಂಡ್. ಬೊಕ್ಕ ಐಕ್ ಒಂತೆ ಬೋಡಾಪುನಾತ್ ನೀರು ಉಂಡಲ್ಪ ತೂಲೆ. ಬೊಕ್ಕ ಇತ್ತೆ ದೋಸೆ, ನೀರು ದೋಸೆ ಮನ್ಪೊತೆ. ಐಕಿತ್ತೆ ಚಟ್ನಿ ಬೊರ್ಚ ನಂಕ್. ಐಕಿತ್ತೆ ತೂಲೆ ಅಲ್ಪ ಕೊತ್ತಂಬರಿ ಸೊಪ್ಪು ದೀತೆ ಒಂಚೂರು. ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಮಸ್ತ್ ರುಚಿ ಆಪುಂಡು ನಂಕ್ ಚಟ್ನಿ. ಐಕ್ ರಡ್ಡ್ ಸೂಂಟಿಲ ಉಂಡು ಅಲ್ಪ. ಒಂಜಿ ಚೂರು ಪುಲಿ ದೀತೆ ತೂಲೆ ಅಲ್ಪ. ಬೊಕ್ಕ ಒಂಚೂರು ಉಪ್ಪುಲ ಉಂಡು ಅಲ್ಪನೆ. ಅಲ್ಪನೆ ಕೈತಾಲ್ ಚೂರು ಉಪ್ಪು ಐಕ್ ಏತ್ ಬೋಡು ರುಚಿಗೆ ತಕ್ಕ. ಬೊಕ್ಕ ಒಂಜಿ ಒಂಜರೆದಾತ್ ಕಾಯಿ ಮುಂಚಿ ದೀತೆ ಅಲ್ಪ. ಒಂಜಿ ಅರ್ಧ ಅರ್ಧ ಗಡಿತಾತ್ ತಾರಾಯಿಲ ಉಂಡು ತೂಲೆ ಅಲ್ಪ. ತಾರಾಯಿಲ ದೀತೆ. ಬೊಕ್ಕ ಒಂಜಿ ರಡ್ಡೆ ಸಲ ಬೆಳ್ಳುಳ್ಳಿಲ ಬೋಡುನೆಕ್ಕೆ. ಯಾನ್ ಬೆಳ್ಳುಳ್ಳಿ ಇತ್ತೆ ಮುಲ್ಪ ದೀತಿಜಿ. ಇತ್ತೆ ಯಾನ್ ಕಡೆನಗ ಐವುಲ ಪಾಡುವೆ. ನಾನು ಮಿಕ್ಸಿ ಜಾರ್ಡೆ ಕಡೆಪೆ. ನೇನಿತ್ತೆ ಅರಿನ್, ರಾಗಿನ, ತಾರಾಯಿನ ಒಟ್ಟಿಗೆನೆ ಒಂಚೂರು ಉಪ್ಪುಲ ನೀರ್ಲ ಪಾಡ್ದು ಒಟ್ಟಿಗೆನೆ ಕಡೆಪೆ. ತೂಲೆ ಎಂಚ ಕಡೆಪೆ ಅಂದ್. ಮಿಕ್ಸಿ ಜಾರ್ಡ್ ತೂಲೆ ಕಡೆದಲ ಆತುಂಡು ನೈಸ್ ಆದ್. ಮಿಕ್ಸಿ ಜಾರ್ಡ್ ಕಡೆಲೆ ಎಟ್ಟಂಡ ಕಡೆಯರೆ ನೈಸ್ ಆಪುನತೆ. ಅಂಚಾದ್ ಇತ್ತೆ ಯಾನ್ ಒಂಜಿ ನೇನ್ ಪಾತ್ರೆಗ್ ಪಾಡುವೆ. ತೂಲೆ ಈತೆ ಅರ್ಧ ಮಂತರ್ನಾಂಡ್. ಶೋಕು ನೀರು ದೋಸೆದ ಅಂದಾಜಿಗೆ ಕಳತ್ತರ್ನಾಂಡ್. ಬೊಕ ಅಲ್ಪ ತೂಲೆ ಕಾವಳಿಗೆ ಮುಟ್ಟಾರೆ ನೀರುಳ್ಳಿಡೆ ಸನ್ಫ್ಲವರ್ ಎಣ್ಣೆ ದೀತೆ. ಬೊಕ ತಾರಾಯ್ದ ಎಣ್ಣೆಡ್ ಕೆಲವು ಲಕ್ಕು ಜತೆ. ಐಕ್ ಬೋಡಾದ್ ಸನ್ಫ್ಲವರ್ ಎಣ್ಣೆ ಮಾತ ಎಡ್ಡೆ ಆಪುಂಡು. ಬೊಕ ತವೊಟ್ಲ ನಿಕ್ಲೆ ಮನ್ಪೊಲಿ. ಯಾನ್ ಮೂಲು ಕಾವಲಿ ಕಾಯರೆ ದೀತೆ. ಕಾವಲಿಲ ಕಾಯೊಂದು ಬತ್ತುಂಡು. ಬೊಕ ತವೊಟ್ಲ ಮನ್ಪೆರೆ ಆಪುಂಡು. ತವಕ್ ಪೂರ ತಾರಾಯ್ದ ಎಣ್ಣೆ ಇಂಚ ಪಾಡೆ ಪೂಜೆರೆ ಆಪುಜತೆ. ಐಕ್ ಬೋಡಾದ್ ಯಾನ್ ಇತ್ತೆ ಕಾವಲಿಡ್ ಮಂತೊಂದುಲ್ಲೆ. ಬೊಕ ತವಟ್ ನಿಕ್ಲೆಗ್ ಕಾವಲಿ ಇಜ್ಜಿಂಡ ತವಟ್ ಮನ್ಪುಂಡಲ ಈ ಬಂದ ಉಂಡತೆ ನಮ ಐಕ್ ಒಂಜಿ ತುಪ್ಪಲ ಪಾಡೊಲಿ, ಬೋಡ ತಾರಾಯ್ದ ಎಣ್ಣೆಲ ಪಾಡೊಲಿ. ತುಪ್ಪ ಬಂದೊಗೆನೆ ಪಾಡ್ದು ಇಂಚೆನೆ ತಿರ್ಗಾಯೆರ್ ನಾಂಡ್. ಯಾನಿತ್ತೆ ಬಂದೊಗು ಪಾಡಿ ಇಜ್ಜಿ ದಾಲ. ಇತ್ತೆ ತೂಲೆ ಇಂದುಲ ಕಾಯೊಂದು ಬತ್ತುಂಡು. ಯಾನಿತ್ತೆ ನೆಟ್ ನೀರುಳ್ಳಿಡೆ ಎಣ್ಣೆ ಪೂಜೆ ತೂಲೆ. ಇಂಚೆನೆ ಮೈಪೆ ತೂಲೆ. ಇಂಚೆನೆ ಕಾಯಡ್. ಕಾಯ್ದಾದ್ ಬೊಕ್ಕ ನಮ ಒಂಚೂರು ಕಾಯ್ದಾದ್ ಬೊಕ್ಕ ಐತ ಮೇಲ್ಗ್ ಒಂಜಿ ಚಮಚದಾತ್ ತುಪ್ಪ ಪಾಡ್ಗ. ಇತ್ತೆ ಬಾಯಿ ಮುಚ್ಚುನೆಕ್ ಕಾಯಡ್. ತೂಲೆ ಪೊರ್ಲು ಕಾಯ್ದುಂಡು. ಇತ್ತೆ ಐಕ್ ಬೋಡ್ನ ನಂಕ್ ಬೋಡಂಡ ಪಾಡೊಲಿ, ಬೊರ್ಚಿನದಾಲ ಇಜ್ಜಿ. ಬೋಡ್ನ ಒಂಜಿ ಚೂರು ತುಪ್ಪ ಪಾಡೊಲಿ. ತೂಲೆ ಇಂಚೆನೆ ಚೂರು ಪಾಡ್ಯಾರ್ ನಾನ್ ಮೇಲ್ಗ್. ತುಪ್ಪ ಪಾಡ್ದ್ ಚಮಚ ತಟ್ಕೊಡು. ಇಂಚೆನೆ ಮಲ್ಪುಲೆ. ಇತ್ತೆ ಶೋಕು ಕಾಯೊಂದುಲ ಬೈದಿನತೆ. ತೂಲೆ ಆ ಶೋಕು. ನಂಕ್ ಏತ್ ಬೋಡಲ ತೆಲ್ಪುಲ ಮನ್ಪೊಲಿ. ಬಂದ ಒಂತೆ ದಪ್ಪಲ ಮನ್ಪೊಲಿ, ದಾಲ ಆಪುಜಿ. ಶೋಕು ಲಕ್ಕುಂಡು ತೂಲೆ. ಇಂಚೆನೆ ಪೂಜಿಲೆ. ಕಾವಲಿ ಮೈಪುನಗರ ಮಸ್ತ್ ಗ್ಯಾಸ್ ಫುಲ್ಲು ದೀಲೆ. ಬೊಕ್ಕ ಅಂತೆ ಮೈತುದ ಆಯ್ಕ್ ಅಂತೆ ಎಲ್ಯ ಮನ್ಪುಲೆ. ಆಂಡ ರೋಣಿ ಕರ್ಂಚುನತೆ ಐಕ್ ಬೋಡಾದ್. ಇಂಚೆನೆ ಮಲ್ತೊಂಡವೆ ಮಸ್ತ್ ಎಡ್ಡೆ ಆಪುಂಡು. ಖಾಲಿ ಬೊಳಂತೆ ಅರಿರ್ದ್ ನಮ ಇಂಚೆನೆ ಮಲ್ತುದು ತಿಂದುಂಡ ಮಸ್ತ್ ಎಡ್ಡೆ. ಆಂಡ ಸುಗರ್ ದಕ್ಲು ಖಾಲಿ ಬೊಳಂತೆ ಅರಿ ತಿಂದುಂಡ ಅಕ್ಲೆಗ್ ಆಪುಜತೆ. ದಿನಾಲ ಬೊಳಂತೆ ಅರಿ ಬೊಳಂತೆ ಅರಿ ತಿಂದುಂಡ ಮಸ್ತ್ ಸುಗರ್ ದಕ್ಲೆ ಮಾತ ಮಸ್ತ್ ಉಂದು ಆಪುಂಡು. ಐಕ್ ಬೋಡಾದ್ ಇಂಚೆನೆ ರಾಗಿ ಪೂರ ಪಾಡ್ದ್ ತಿನೊಲಿ, ದಾಲ ತೊಂದರೆ ಇಜ್ಜಿ. ಇದನ್ನ ಕೆಲವು ಮಸ್ತ್ ರಾಗಿದ ಮುದ್ದೆ ಅವು ಉಂದು ಪೂರ ಮಂತ್ ತಿನ್ಪೆರೆತೆ. ಐಡ್ದ್ ಇಂಚೆನೆ ಬೊಳಂತೆ ಅರಿಕ್ ಒಂತೆ ರಾಗಿ ಪಾಡ್ದ್ ಪೊದುಲೆರೆ ಪಾಡ್ದ್ ಒಟ್ಟಿಗೆ ಇಂಚ ಮಂತುದು ತಿನಡ್. ಮಸ್ತ್ ಎಡ್ಡೆ ಸುಗರ್ ದಕ್ಲೆಗ್. ರಾಗಿದ ದೋಸೆ, ಬೆಚ್ಚ ಬೆಚ್ಚ ರಾಗಿದ ದೋಸೆಲ ಚಟ್ನಿಲ ರೆಡಿ ಆತುಂಡು ತೂಲೆ. ಈ ಚಟ್ನಿಗ್ ದಾಲ ನಿಕ್ಲು ಒಗ್ಗರಣೆ ಮಾತ ದಾಲ ಪಾಡೊಡು ಇಜ್ಜಿ ತೂಲೆ. ಖಾಲಿ ಅಂಚೆನೆ ನಮ್ಮ ಉಂದು ಶುಂಠಿ ಕೊತ್ತಂಬರಿ ಸೊಪ್ಪು ಮಾತ ಪಾಡ್ದತ್ತೆ, ಅವ್ವೇ ಮಸ್ತ್ ಪರಿಮಳ ಆಪುಂಡು. ಒಗ್ಗರಣೆ ಪಾಡೊಡು ಇಜ್ಜಿ. ನಮ್ಮ ಇತ್ತೆ ದೋಸೆಗ್ ತುಪ್ಪ ಪಾಡ್ದತ್ತೆ, ಅವ್ವೇ ಆವುಂಡು. ಬೊಕ ಒರಾಲೆ ಎಣ್ಣೆ ಎಣ್ಣೆ ಪಸೆ ಕಾಂಡೆ ಮಾತ ಜೋಕ್ಲೆ ಮಾತ ಎಡ್ಡೆ ಅಂಚೆನೆ ಮಲ್ಲಕ್ಲೆಗ್ ಎಡ್ಡೆ ಒರಾಲ ಮಸ್ತ್ ಎಣ್ಣೆದ ಪಸೆ ಅವು ಮಾತ ಇಂಚೆನೆ ತಿನೊಲಿ ನೀನು. ಬೊಕ ದಾದ ಪಂಡ ನಿಕ್ಲೆಗ್ ನೇತ ಚೋಲಿ ಪೂರ ಇಷ್ಟ ಆಯಿಜಿಂಡ ರಾಗಿದ ಐನ್ ನಮ ಬೇತೆನೆ ನೀರ್ಡ್ ಬೊದುಲಿಯೆರೆ ಪಾಡ್ದ್ ಐತ ನಮ ರಾ ಉಂದು ತಾರಾಯಿದ ಪೇರ್ ದೆಪ್ಪತೆ, ಅಂಚೆನೆ ಬೇತೆನೆ ಒಂಜಿ ದಾಯ್ತಂಡಲ ಪ್ಲಾ ನೇಟ್ ಮಾತ ಪೇರ್ ದೆತ್ತಾಂಡ ಪೇರ್ ದೆತ್ತದು ಐಕ್ ಈ ಬಂದೊಗು ಕೂಟುದು ಅಂಚಲ ಮನ್ಪೊಲಿ. ಚೋಲಿ ಇಷ್ಟ ಇಜ್ಜಿ ಇಜ್ಜನ್ನಕ್ಲೆಗ್. ಬೊಕ ಐತ ಚೋಲಿ ಪೂರ ಇತ್ತುನನೇ ರಾಗಿದ ಟೇಸ್ಟ್ ಆಪುನೆ, ಮಸ್ತ್ ರುಚಿಲ ಆಪುನೆ ತೂಲೆ. ಉಂದು ಮಸ್ತ್ ಶೋಕ್ ಆತುಂಡು ದೋಸೆ, ಕಣ್ಣು ಕಣ್ಣುಲ ಬೂರ್ದುಂಡು ತೂಲೆ, ಬಾರಿ ಶೋಕ್ ಆಪುಂಡು. ನಿಕ್ಲು ವರ ಎಂಚ ಆಪುಂಡು ಈ ರಾಗಿದ ದೋಸೆ ಮಂತುದು ತಿಂದುದು ತೂಲೆ. ನಿಕ್ಲು ಎಂಕ್ ಕಮೆಂಟ್ ಮನ್ಪುಲೆ ತಿಂದುದು ಎಂಚ ಆತುಂಡು ತೂದು. ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಈ ರಾಗಿದ ದೋಸೆ ನಿಕ್ಲೆಗ್ ರಾಗಿದ ದೋಸೆಲ ನೇತ ಕಾಯಿ ಮುಂಚಿದ ಚಟ್ನಿಲ ನಿಕ್ಲೆಗ್ ಇಷ್ಟ ಅನ್ಪಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.